అమ్మా దాదా ఎడ్డెజ్జా ఎడ్డైతే జీవన్ వచ్చి
ನಿಮಿಷಕ್ಕೆ ಮೆಸೇಜ್ ಮಂತ್ಲಿ ಈಚಿಂದ ಬ್ಯಾಕ್ ಹೋಗ್ಬೆ ನೈಟ್ ಲೈವ್ ಇಜ್ಜೆನ್ನ ನೈಟ್ ಲೈವ್ ಮಂತ್ಜಿ ನಾನು ಹಾಯಿ ಐಡಲ್ಲಿ ನಿಲ್ಬೇಡಿ ಆಯ್ತಾ ಮಾತಾಡಿ. ಪುಡ್ಸೋತಿತ್ತು ನಂಜ ಮೂರ್ನಿಯ ನೈಟ್ ಬುರ್ಚಿ ಬಂಡದು ಕರ್ಮ ನೈಟ್ ವಾಯೆ ಮಾನಿಟೈಸ್ ಮನ್ಪೆಗೆ ಪಜ್ಜು ಅಪ್ಪಗ ಲೈವ್ ಮನ್ಪೊಚ್ಚಿ ಬಂಡಿ ಮನಸ್ಸು ಮಲ್ತಿದ್ದಾರ ಉಗುರು ತಿನ್ಪಾರ ಇಜ್ಜಿಯಾ ಉಗುರಿಯನ್ನ ಅಗ್ಗಿನಂದ ನೀನು ಶೇಪ್ ಇಜ್ಜಿ ಅವಕ್ಕೆ ಸೈಡ್ ಸೈಡ್ ಒಂದೆ ಅವು ಮನ್ಪುನು ಶೇಪ್ ಇಜ್ಜಿ ಒನಸ್ ನಾನು ಆವಡು ಯಾನು ಬಸಳೆಲ್ಲ ತೊಗರ್ಸರ ಎಲ್ಲ ಮಂತದೀತೆ ಇಜ್ಜಿ ಇಜ್ಜಿ ಇನಿ ಬೈಯಾಗ ಮನ್ಪರೆ ಹಿಂಗ್ ಮೆಸೇಜ್ ಬರೋಂದೇ ಇಂಡಿಯಾ ಕೂಡ ಇನಿ ಕಾಂಡೆ ಐಡಿಕೆ ಉಂಟು ಮೌನದ ಐಡಿ ಪೂರ ಮಂತದಾಣ್ ಆ ಸ್ಟ್ರೈಕ್ ಮುಗಿಂಡು ನಾನು ಇನ್ನಿ ಬೈಯಾಗೆ ನಾಡ ಕೊರ್ಪೆ ಆಯ ಬಂಡೆ ಬೈಯಾಗ ಮನ್ಪಿತ್ತೆ ಬತ್ತ ಜೆತ್ತಿನತ ಬೈಯ ಮನ್ಪು ಇನ್ನು ಲೈವ್ ಮನ್ಪೊಚ್ಚಿ ರಾತ್ರಿ ಡಿಡ್ಡಿ ಬಂಡೆ ಇನ್ನ ದಾದನ ವೀಡಿಯೋ ತನ ಪಾರ್ದು ಬಿಡ್ಲೆ ವೀಡಿಯೋ ಮಂದಿಜಿಯಾನು ಆಯಗ ಗೊತ್ತು ಜಮ ಆಯಡನೆ ಕೊರ್ಪೆ ಎಂಕ್ ದಾದ ಗೊತ್ತು ಮಾಂಟೇಜ್ ಮೆಂಬರ್ ಆಗಿ ಗೊತ್ತುಂಡು ನೆಟ್ ಸ್ಟ್ರೈಕ್ ಇತ್ತಿನತ ಐಕ್ ಸ್ಟ್ರೈಕ್ಗೋಸ್ಕರ ಯಾನು ದೆಪ್ಪರೆ ಬರ್ತೀನಿ ಆಂಡ ಸ್ಟ್ರೈಕ್ ಮುಗಿಂಡತ್ತ ಬೊಕ್ಕ ಮೇಲೆ ಮನ್ಪೆನೆ ಆಕ್ಸೆಸ್ ಅಕೌಂಟ್ ಪೂರ ಆಯನೆ ಮನ್ಪೆ ಅವು ಪೂರ ಗೊತ್ತುಂಟು ಪೊಕ್ಕಡ ದಾಯಗ ನನ್ನವರೇ ಕೊರ್ಪುನತ ಸೈಯಡ್ ಬಂಡ
ಸುರತ್ಕಲ್ పోయిన శోభయాను సురత్కల్కి పండగ అందేకి వైక్ అమ్మన పోస్ట్ పోయింది ఓపెన్ ఎత్తిండు ఓపెన్ ఉండు ఆండ అವು ఉందియా కాసుకొర్పు చేరు ಅಮ್ಮನ ಪೆನ್ಷನ್ ಎತ್ತುಂಡತ ಎಕ್ ಕಾಸು ಕೊಲ್ಪುಜೇರು ಅಜ್ಜ ಡ್ರೆಸ್ ದೇಯ್ಜಿ ಉಂದೇಟೇ ಬತ್ತೊಂಜಿ ಮೂಜಿ ನಾಲ್ ಶಾರ್ಟ್ ಬಂತೆ ಅಂಚ ಮಂತದ ಕುಲ್ಲಿ ಶಾರ್ಟ್ ಮಂತೆ ಶಾರ್ಟ್ ವಿಡಿಯೋ ಮಂತೆ ಬತ್ತು ಕಿಲೋ ಉಂಡೆ ಬತ್ತು ಒನಸ್ಸು ಕಜಿ ಮಂತೆ ಶಾರ್ಟ್ ವಿಡಿಯೋ ಮಂತೆ ಅಮ್ಮ ಉನ್ನೊಂದುಂಡು ಯಾನಂತೆ ಲೇಟ್ ಆದುಂಟೆ ಬಸ್ ಎಲ್ಲದ ಕಜ್ಜಿ ಬತ್ತ ಅಂಚ ಆಯನೆ ಮನ್ಪೆ ಬಂಡೆ ಆಯನೆ ಮನ್ಪಡ್ ನಾನು ಕಾಸು ಕೊರ್ಪುನೆ ಕಥ ಶೋಭ ಸುರತ್ಕಲ್ದು ಪೋಸ್ಟ್ ಆಫೀಸ್ ಅಮ್ಮನ ಪೋಸ್ಟ್ ದ ಕಾಸು ತಪ್ಪದ ಪೇಜ್ ಅವಳು ತೂನಗ ಬಂದು ಐಕ್ ಬೊಕ ಎಂಕ್ ಎಂಚ ಸರಿ ಅವೊಂದಿಜ್ಜಿಯ ಅವೈಕ್ ತಿಗ್ಗ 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 ದೀಪು ಪೋಲ ಒಂಜಿ ವಾಸ್ತು ಒಂದಿಜ್ಜಿ ಎಂಕ್ ಅಂಚ ಪೋದು ಬತ್ತಿನಾಲ್ ಡ್ರೆಸ್ ಪೂರ ದೇಯ್ಜಿ ಐಟೆ ಬತ್ತೆ ಒಂಜಿ ಶಾರ್ಟ್ ವಿಡಿಯೋ ಮಂತೆ ಇಜ್ಜಿ ಓಪನ್ ಇತ್ತುಂಡು ಕಾಸು ಕೊರ್ಪುಜೇರು ಕಾಸು ಕೊರ್ಪುಜೇರಿಗೆ ಬೊಕ್ಕ ಮಟ ಪಂಡದಮ್ಮ ಪೊಯ್ ಅಂಚ ಕೋಡೆ ಬಸಲ ಕಂತಿದ್ದದ ಅಜ್ಜ ಬಸಲ ಕಜ್ ಮಂತೆ ತೊಗರಿ ಬೇಳೆ ಬಸಲ ಪಾರ್ದು ಕಜ್ ಮಂತೆ ಕಜಿ ಪೆಕಡೆ ಆತನ ಬತ್ತ ಕುಕ್ಕಡ್ ದಿಯ ಗ್ಯಾಸ್ ರಪ್ಪ ಹಾಕೊಂಡತ ದಿನಗ ಹಾ ಬ್ಯಾಂಕ್ ರಜೆ ದಾದ ಮಾಸ ಏನೇಟಿ ಮತ್ತೆ ನನ್ನ ಇತ್ತ ಚೆತ್ತದ ಕಣ್ಣು ಕೂರುಂಡು ನಿದ್ರೆ ಬರ್ಬಿಡು ಯಾನಿಕ್ ಒಂದು ಸಪರಾತಿಲ ಕುಲ್ಲೆನ ಇಲ್ಲಡ ಒಂಜಿ ಐಟಮ್ ಅಂತೆ ಅಂಕ್ ಫೀಲ್ ಆವೊಂದುಂಡೆ ಮಸ್ತ್ ಸಪ್ರಾಯ ಪಂಡ್ ಇಲ್ಲಡೆ ಒಂಜಿ ಪ್ರೊಡಕ್ಟ್ ಮಂತದ ಕೆಲವು ಆಜಿ ಬಗೆ ಪಾರ್ದ್ ಪೊಡಿ ಮಂತೆ ಅವು ಪರ್ಪತ ಸ್ಕಿನ್ ಗ್ಲ ಎಡ್ಡೆ ಒಂಜಿ ಉಂದಾಪುಂಡು ಸ್ಕಿನ್ ಎಡ್ಡೆ ಆಪುಂಡು ವೈಟ್ ಲಾಸ್ ಲಾಪುಂಡು ಅಂಚ ಆಂಡ ವನಸ್ ಒಂಟೆ ಜಾಯ್ಬಕ ಆಯ್ತು ಗೂಗಲ್ ಪಿನ್ ಬೇಡ ಬ್ಲಾಗ್ ಮಂತ್ರೆ ಗೂಗಲ್ ಪಿನ್ ಬೇಡ ಮುರನೆ ನನ್ನ ಮಗಲ್ನ ಕುಜಲ್ ಕಟ್ಟನ್ ಪರ ಪೋನಾಗ ಯಾನ್ಲ ಪೋದಿತ್ತೆ ಗಟ್ಟು ಮನ್ಪರೆ ಶೋಭಾ ಆಯ್ತು ನಮನಿ ದಾದ ತೂಕ ಯಾಕಡೆ 4 ಜನ ಇತ್ತೀರ್ ಹೂಯಿರ್ ಬರ್ವೀರ್ ಅಂತೂಲಗೆ ಕೇನುಂಡು ಅಂಚ ನೆಕರ್ದ ಜಾಗೆ ಪ್ಲೇಸ್ ಸರಿ ಉಂಡು ಕೇಂಡ ಇತ್ತಕ್ಕೇನುಂಡಾ ರಜನಾ ಶಾಲೆಗ್ ಶಾಲೆ ರಜನಾ ಶಾಲೆ ರಜನಾ ಅಂದಿ ಅಂಚನೆ ಬಂದು ಗಟ್ಟ ಓ ದೀಪಿನಯ್ಯ ಒಂಜಿ ಇಂಚಿನ ದೀಪಿನಿಂದೇ ಗೊತ್ತಾಪುಜೆ ಎಂಕ್
ಹೆಸರಿಗೆ ಬರದೆ ನನ್ನೆನ ಅಜ್ಜೆ ಇಟ್ಟು ಬಂದೆ तारीख पाडणं दादा ಅದು दादा ಬಂದು आप जे हो साव ఇంచి గేమ్ ఉంటుంది ಗೊತ್ತಾ ಒಂದು ಇಂಚಿ ಮಂಡೆ ಪ್ರಾಡತನ ಅವು ಗೇಮ್ ಉಡು ಐಟ್ ಒಂಜಿ ಆನ್ಸರ್ ಎದಿಕೊಂದಿಜ್ಜೆ ಕೇರಳ ಬರ್ಪು ಸೇರಿಂದು ಗೇಮ್ ದೀನಿ ಜನ ಬರ್ಪೇರದೆ ಗೇಮ್ ದಿನ ಅಲೆ ಮೂರ್ತಿ ಒನ್ನ ಸಾಂಡ ಮೂರ್ತಿನ ಎಂತ ಪದಾರ್ಥ ini ಅಂತ ಫ್ರೀ ಆಯ್ನ ರೇಕರ್ದನೆಯ ಮುರಂದನೆ ಪಲ್ಲೆ ಮೂಲಂಗಿ ಸಾಂಬಾರು ಅಂದು ಬತ್ತೇರ್ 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 ಮೂಲಂಗಿ ಸಾಂಬಾರು ಹಾಯ್ ರವೀಂದ್ರ ಲೈಕ್ ಡನ್ ಥ್ಯಾಂಕ್ ಯು ನೈಟ್ ಇಚ್ಚವೇ ಯಾನು ನೈಟ್ ಇಚ್ಚಿ ನೈಟ್ ಇಲ್ಲ ಸೊಬಸಿ ಸಾಯಿ ಹಾಯ್ ಶೋಭಾ ಗೇಮ್ ಬರ್ಚಿ ಜನಗಡ ಪಾತಿರ್ವೆ ಲೈಕ್ ಡನ್ ಥ್ಯಾಂಕ್ ಯು ಹಾಯ್ ಶೋಭಾ ಹಾಯ್ ಅಣ್ಣ ಪೂರ ಎಂಚೊಲ್ಲಾರು ದೇವು ರವೀಂದ್ರ ಎಂಕ್ ಇನಿ ಬೈಯಾಗ ಇಂದೇನು ಚಾನಲ್ ಇನಿ ಮಾಂಟೇಜ್ ಹೌದಾನಿ ತಿರ್ಗಿನಿ ಮರ್ಲೇದಕ್ಕ ದುರ್ಗೊಪ್ಪ ರಾತ್ರಿ ಓಡ್ಲ ಪಾಯರಜ್ಜಿ ಮಾನಿಟೈಸ್ಗ್ ಮೊಬೈಲ್ ಕೊರ್ಪೆ ಪಂಡದು ಮಾನಿಟೈಸ್ ಮನ್ಪೆರ ಎಂಡ್ ಪಂಡ ಅರ್ಧ ಗಂಟೆಯ ಮಾಂಟೇಜ್ ಆಯ ಮನ್ಪೆ ಅಜ್ಜು ಮನ್ಪೆ ಅಂಚ ಬಯ್ಯ ಕೊರ್ಲೆ ಬಂಡೆ ಬಕ ಮಾಂಟೇಜ್ ಮನ್ಪನಾಗ ಒಂಜಿ ದಿನ ಫ್ರೀ ಬಿಡೋಡಿಗೆ ಚಾನಲ್ 24 ಗಂಟೆ ಅವಡು ಮಾನಿಟೈಸ್ ಆದ್ 24 ಗಂಟೆ ಅವಡು ಆಯ್ತು ಅಂಚ ಕೊರ್ಪೆ ತೂಕ ಓಡಿ ಪೋಪಿನಿ ಗುರಿಕ್ ಸಾ ಪೋಪಿನ ನನ್ನ ಒಂಜೇ ದಿನ ಸೋಬಕ್ಕ ಉಂಡರ ಉಂಡೆ ಪೋಪಿನ ಒಂಜೇ ದಿನ ಸೋಬಾ ಎಂಗಿರೆಗ್ ಬೇಗ ಲಕ್ಕೆರೆಗ್ ಕಾಲ್ ಬೈದು ದನಿನ ಶನಿವಾರದಲ್ಲ ಎಂಕ್ ಲಕ್ ಕೊಡಿಂದ ಅಂಚ ಅವಿನ ಚೂರು ಟೆನ್ಷನ್ ತರಬೇನೆ ಕಾಣ್ಲಕ್ ಕೆರ ಈ ಪೂರ ಮಂಡೆ ಬೇನೆ ಊಲ್ ತಿಕ್ಕೊಂದಿಜ್ಜಿ ಎಂಕೆಲ್ಲ ಒಂದು ಗೊತ್ತಾ ಒಂದಿಜ್ಜಿ ಮಂಡೆ ಟೆನ್ಷನ್ ತರೆ ಕುತ್ತು ಲಕ್ಕ ಇಲ್ಲಿಡ್ದು ಲಕ್ಕರೆಗೆ ಈ ಇಲ್ಲರ್ದು ಲಕ್ಕೆರೆ ಎಂಕಲ್ ಶನಿವಾರ ಮುಟ್ಟ ಟೈಮ್ ಕೊಡ್ತೇನೆ ಆದ ಮಲ್ಪುನು ಗೊತ್ತಿಜ್ಜಿ ಮಂಡೆ ಪೂರ ಹಾಳಾತ ನಿಂಗೆ
ಎಂಗುಲ್ ಬಾಡಿ ಇಡುಪ್ಪು ನೀ ಬಾಡಿ ಇಡುಪ್ಪುದು ಅಂಚಲ ಕೆರೆ ಬಂತೆ ಮಂಡೆ ಬಿಡಾಳ ಆತ ನಂಚ ಈ ಶನಿವಾರ ಕೊಡು ಕೋಡೆ ಇಲ್ಲ ವೈದ್ಯ ಇರ್ದನಿ ಇನ್ನು ಕೂಡ ಕಾಲ್ ಮಂತ್ ಪಂಡೇರು ಇಲ್ಲದ ಪಿರವುಡ ಕೋಡೆ ಒಂದು ಜಿಲ್ಲೆ ತೂತು ಬತ್ತ ಆಯ್ತು ಶೋಭಕ್ಕ ರಜೆನಗೆ ರಜೆ ಇಚ್ಚ ಅಂದ್ ಮೂರ್ದಿನ ಬ್ಯಾಂಕ್ ಪೂರ ಮೂರ್ದಿನ ರಜೆ ಎಂಗುಲ್ಲ ಪೂರ್ಪಿರ ಬರ್ತೀನಿ ಮೂರ್ತಿ ಸುರತ್ಕಲ್ ಪೋದಿತ್ತ ಅಮ್ಮಲ ಎಲ್ಲ ಪೂರ್ಪಿರ ಬತ್ತ ಏತು ಬಗ ತೀರ್ತು ತೀರ್ತು ಸಾಕಾಣ ಶೋಭಕ್ಕ ರಜೆನಾಗೆ ಶೋಭ ರಜೆ ಅತ್ತ ಅಂದು ಬೇರೆಡುಲ್ಲಲ್ಲ ಅದ ಶೋಭ ರಜೆನಾ ಉಂತಿಜೆ ಅಂಜವೆ ಒಂದು ಸಾತಿಜಿ ನಾನು ನೋಡು ಕರಗುತ್ತು ನಿಂಗೆ ಕರವೇನೆ ಬೈಯಾಗ ಬರ್ರೆಜ್ಜತ್ತ ಲೈವ್ ಅಂಚೆ ಇತ್ತವರ ಬರ್ತದ ನಿಗಲವರ ಪೋನೆ ತೂಕ ಬಂದು ಬರ್ತೀನಿ ನಾನು ನೋಡು ಕಶ್ಮಂತ್ ಈತೆ ಬಸಲೆ ಕರ ಕುತ್ತುನಿ ಜೆತ್ತಡ ನೀವು ಹಲಸು ನೈಸಿಪ್ ಮಾತ್ರ ಜೆತ್ತಡ ಉಂಡದೆ ಕೊರ್ಲುದ ನಿದ್ರೆ ಆಪುನಿ ತಲೆಬೇನೆ ಈ ಮಂಡೆ ಬೇನೆ ಫುಲ್ಲು ಗುಂಡು ಗುಂಡು ಉಂಡದೆ ನೆಲೆ ಟೆನ್ಷನ್ ಮಂತ ಅಂದು ಬಾ ಕಾಲ ಬುರ್ಚಿ ಅಂಚಾತು ಪರಿಸ್ಥಿತಿಯನ್ನು ಆವಂಚನ ಏರ್ಲ ಎಜ್ಜಿರಿ ಅಂಚ ಶೋಭಲ್ ಎಜ್ಜಲ್ಲ ಅಲ್ಲೇ ಶಾಲುಂಡ ಅಂದು ಅಲ್ಲಿ ಬೇರೆ ಪೋಡು ಇನಿ ನಾನು ಇಜ್ಜಿ ಅವಕ್ಕೆ ಮುಂದೆ ಬರ್ತೀನಿ ವೇಮೂರ್ತಿ
ಎಂಕ್ ಕಾಲ್ ಬರ್ತನ ಅಚ್ಚುನ ಅಂಚ ಅಚ್ಚುನಾ ಕಾಲ್ ಬರ್ತದ. ಶೋಭಕ್ಕ ಉಂಡರ ಉಂಡೆ ದಾದಕ ದಾಯಗ ಶೋಭಕ್ಕ ರಜನಾ ಕೊಂಚವೇ ಉಂಡರ ದಾನಿ 25 ತಾರೀಕು ಸುರತ್ ಕಲ್ಗೆ ಬರ್ಪೆ ದಾಯಗ್ 25 ತಾರೀಕು ಸುರತ್ ಕಲ್ ಬರ್ಪುನಿ ಹಾಯ್ ದೇವೇರು ದಾನ್ವಾರು ದೇವೇರ ದಾನ್ವಾರ್ ಯಾನಲ್ಲೆಗ್ಲೋ ಒಂದು ಪಾತೆರೊಂದಿರ್ಲೆ ಪಟ್ಟಂಗ ಯಶೋಧ ಪೂಜಾರಿ ಓಲರಿ ನಿಖಿಲಿಗೆ ವಾಯ್ಸ್ ಕೇಂಡ ಇಜ್ಜಿ ಅತ್ತ ಎಂಕ್ ಕೆಬಿ ಕೇನುಜ ಅಂಚತ್ ಅಚ್ಚುಡ ಪಾತೆ ಅಚ್ಚುನ ಕಾಲ್ ಬರ್ತನ ಅಂಚ ಆಲ ಅಚ್ಚು ಕವಿತಾ ಅಲ್ಲ ಕಾಲ್ ಬರ್ತನ ಎಂಕ್ ಅಂಚಾಡ್ ಪಾತೆರೊಂದಿತ್ತೆ ಆಟ ಉಂಡಾ ಓಲಿ ಆಟ ಆಟ ಮಾರ್ರೆ ಎಂಕ್ ಗೊತ್ತಿಜ್ಜಂದಿನ ಆಟ ಸಬಕ ಓಲ್ ಮಾರ್ರೆ ಆಟ ಪಾತೆರ್ನ ಪೌಂಡ್ ಪಾತೆರ್ನ ನಿಕ್ಲೆಗ್ ಕೇಂಡ ಯಾನ್ ಅಚ್ಚುಡ ಪಾತೆರ್ನ ಕೇಂಡ ನೆಂಚಿನೆ ಬ್ಯಾಂಡ್ ಪುಲ್ ತಕ್ವೆತ್ತೆ ಇಜ್ಜಂಡ ದಾದ ಇಜ್ಜಿ ಆಟ ಇಜ್ಜ ಆಟ ಓಲಿಯೇ ಓಲಾಟ ದಾದೆಯ ಓಲಾಟ ಆಟ ಓಲು ಓ ಆಡ್ದ ಮೂರ್ತಿ ಕೃಷ್ಣಮೂರ್ತಿ ಕೃಷ್ಣಮೂರ್ತಿ ಮೂರ್ತಿ ಕೃಷ್ಣ ಅವು ಅಣ್ಣನ ಮಗಕ್ ವೇಷ ಉಂಡು ವಾಮಂಜೂರ್ ಅಂದ ದಾದ ಬೋಡು ಇರೆಗ್ ಎಂಕ್ ದಾಲ ಬೊಡ್ಚೆ ಇರು ಫಾರಿನದು ಬರ್ಪುನ ಅಂದೆ ಇರು ಫಾರಿನದು ಬರ್ಪುನೆ ಊರುಡುಪ್ಪುನು ಫಾರಿನ್ ಬತ್ತಿನ ಫಾರಿನ್ ಪೋದು ಬತ್ತಿನ ಕುಲೆ ಕನ್ಪುಜೆರ್ ದಾಲ ಏರ್ ಇಜ್ಜಿರಿ ಬೊಕ್ಕಡೆ ಬತ್ತು ಕಣ್ಣುಗು ತಲೆಬೇನೆ ಮಾತ್ರೆ ಇದ್ದನು ತಲೆಬೇನೆ ಹಾಕುದು ತಲೆಬೇನೆ ಮಂಡೆ ಕುಟ್ಟಿ ಹಾಕ್ರೆ ಮಂಡೆ ಕುಟ್ಟಿ ಬಾಂಡ ಬಕ್ಕಲ ಜೋರ ಹಾಪುಂಡಿ ತಲೆಬೇನೆ ಟೆನ್ಷನ್ ನಂಚೆನೆ ಮಂಡೆ ಪುರ ನಂಚೆನೆ ಹೋಳಿಗೆ ಬೋಡ ಕಾಯಿ ಹೋಳಿಗೆ ಕನ್ನೆ ಕಾಯಿ ಹೋಳಿಗೆ ಕಾಯ್ದ ಹೋಳಿಗೆ ಇನ್ನು ಯಾನು ಬಿಸಿ ಒಂತೆ ಏಪ ಏಪ ಶೋಭಾ ಮೂಜಿ ನಾಲ್ ಶಾರ್ಟ್ ಉಂಡು ಅವೆನ್ ಫುಲ್ ಸಟ್ಟಿಂಗ್ ಮಂತ್ ಬಿಡೋಡು ಓ ದಾದೆವು
ಕಾಯಿ ಹೋಳಿಗೆ ಹಣ್ಣು ಮಾತ್ರ ಅವೆಲ್ಲ ಫೇವ್ರೇಟ್. ಅವು ಮಾತ್ರ ಮರ್ತದ ಮಾತ್ರ ಬರ್ಪುಂಡತೆ ಅವಿಷ್ಟ ಇಜ್ಜಾರು ಕಾಯಿ ಹೋಳಿಗೆ ಸಿಗ್ತಾವ ತುಪ್ಪ ಪಾರ್ತಿರೋ ದಾದ ಗೊತ್ತನೆ ದಾದ ಗೊತ್ತನೆ ಸ್ವಲ್ಪ ದೂರ ಬಯರಗೆ ಬಿಸಿ ನೈಟ್ ಬಿಸಿಯಾ ಆ ಪುಂಜವೇ ಏಪತ್ತೊಂದು ಬರತ್ತೆ ಬರಪೆತ್ತಿ ಬರ್ಪೆ ಲೈಕ್ ಕುರಿಯೇವಿ ಆವಿ ಎಡ್ಡಾಣಿ ಲೈಕ್ ಏಳ್ ಜನ ಬೈಜಿ ಮಾತ್ರ ಇನ್ನ ಲೈಕ್ ಎಂಕ್ ತೋಜ ಒಂದಿಜ್ಜಿ ಖಾಲಿ ಆಜೆ ಜನದ ಲೈಕ್ ಉಂಡು ಇಜ್ಜಿ ಅಂದ ಅದಾನೆ ಯಾನ್ ಬೋಲ ಸುದ್ದಿ ಪೋಪು ಜಾಂಜವ ಮೂರ್ತಿ ಯಾನಾಂಡು ಎನ್ನ ಇಲ್ಲಾಂಡು ನನ್ನ ಇಲ್ಲದ ಮಿತ್ ಫೋಕಸ್ ಕೊರಡಾಪು ಬಾಕಿ ದೇಕಿ ಅನ್ ತರೆಟ್ ತರೆ ಕೊರ್ರೆ ಇಂಕ್ ಇಷ್ಟ ಇಜ್ಜಿ ಇಂಕೆನ್ನ ಇಲ್ಲು ಮುಖ್ಯ ಎಂಕೊಂಚಿ ಇಲ್ಲದ ಅಂತೆ ಮಂಡೆಡ್ದಿತ್ತೆ ಬಕ್ಕ ಓವುಲ ಮಂಡೆಡ್ ದೀತಿಜಿ ಯಾನ್ ಎನ್ನಾತಿಗೆ ಉಪ್ಪುನಗನೆ ಯಾನ್ ಸರಿ ಉಲ್ಲೆನಾ ಪಂದ್ ಎಂಕೇನು ಬೊಕ ಬೊರ್ಚ್ದಾಯೆ ಬೊಕ ನಮರ್ದ್ ನನ್ನೊರಿಗ್ ತೊಂದರೆ ಆರೆ ಆ ತೊಂದರೆ ಮನ್ಪರೆ ಎಂಕ್ ಇಷ್ಟ ಇಜ್ಜಿ ಒಕ್ಕಡೆ ಬುರ್ಚಿ ನಮ್ಮ ಎಂಕುಲು ಎಂಕಲ್ನ ನಾತಿಗೆ ಬೆಸ್ಟ್ ಅದೇ ಮತ್ತೆ ಇಲ್ಲ ತಿಕ್ಕುನ ಪೋಪೆ ಇತ್ತೆ ಇಂಕ್ ಬೇಲೆ ಬತ್ತನಲ ಇಂಕ್ ಬೇಲೆಗ್ ಪೋರೆಲ ಒಂದಿಜ್ಜಿ ಇಲ್ಲದ ಒಂದೆಟ್ ಇಲ್ಲೊಂದು ಸಟ್ಟಾಯಿ ಬೊಕ ಯಾನ್ ಪ್ಲಾನ್ ಮಂದೆ ಬೊಕ ತೂಕ ಯಾನ್ ನಮ್ಮಿನ ಎನ್ನ ಅಪ್ಪ ಎನ್ನ ಕೈ ಬೊಡು ಪನ್ಪಿನ ಆ ಮಸ್ತ್ ನಂಬಿಕೆ ಉಂಡು ಅರ್ನ ಮಿತ್ತಿ ಬಾರ ಪಾಡ್ದ್ ಅರ್ಡನೆ ಪೂರ ಸಂದದೆ ಎನ್ನ ಕಷ್ಟ ನಾನು ಆರೇ ತುಪ್ಪಿ ದಾದ ಇತ್ತುಂಡಲ ಅರೆಗ್ ಬಿಡ್ತೆ ಆಪುಡು ಟೆನ್ಷನ್ ಮಲ್ಪೊಚ್ಚಿ ದೇವೆರುಲ್ಲೇರ್ ಆತೆ ಎಂಕ್ಲೆ ದೇವೆರುಲ್ಲೇರು ದೇವೆರ್ ನಟ್ಟುಗು ಎಬ್ರಿ ಒಲ್ಪ ಇರೆನ ಏರಿ ಎಬ್ರಿ ಅತ್ತಿ ಎನ್ನ ಕುಡ್ಲಡ್ ಆ ಜನ ಎಬ್ರಿ ಎಬ್ರಿ ಎರಡಕ್ಕೆ ಏನಿ ಆ ಜನ ಪೀಕೆ ಬಕ ಮಂಡೆಡ್ ಓವೆಲ್ನ ದೀಪುಜಿ ಟೆನ್ಷನ್ ಮಂತನ ಜಾಸ್ತಿ ಮಂಡೆಡ್ ದೀಪುಜಿ ಎಂಕ್ ಮಂಡೆ ಬೆಚ್ಚಾಪುಂಡು ಬೊಕ್ಕ ತಲೆಬೇನೆ ಜೋರ ಬೊಕ ಜೆತ್ತನ ಲಕ್ಕುಜಾನ್ ಐಕೆ ಅನ್ ಮಂಡೆ ಫ್ರೀ ದೀಪಿನಿ ಬಿಂದಾಸ್ ಯೂಟ್ಯೂಬ್ ತುಪ್ಪೆ ಯೂಟ್ಯೂಬ್ ಕೆಲವು ಕಾಮಿಡಿ ಅವು ತುಪ್ಪೆ ಬೊಕ ಯೂಟ್ಯೂಬ್ ಉಂದೆನ್ ತುಪ್ಪೆ ಇಂಚಿನ ಎನ್ನ ಮಾನಿಟೈಸ್ ಮಲ್ಪುನ ಇಂಚ ಇನ್ಸ್ಟಾ ಪೋಪೆ ಇನ್ಸ್ಟಾಡ್ ಯಾನ್ ರೀಲ್ಸ್ ತೂಪೆ ಕಾಮಿಡಿ ತೂಪೆ ಅಂಚ ಒಂಜೊಂಜಿ ತೂವೊಂದು ಬರ್ಪೆ ಇಪ್ಪುಸ್ಯ ಬೇಟ್ ಒಂಜಿ ಸ್ಟೋರಿ ಉಂಡು ಅವೆನ್ ತೂಪೆ ಎಬ್ರಿ ಆರ್ನ ಸಾರಿ ಈರ್ ಸುರತ್ಕಲ್ ಅಂದಿ ಸುರತ್ಕಲ್ ಓಲ್ ಬಂದ್ ಮಲ್ಪಿನ ಅವ್ಲೆ ಏರಿಯ ಸುರತ್ಕಲ್ ಬೊಕ ಅಂಚ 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 ಉಂಡು ಲೈಫ್ ಅಂಚ ಬೊಕ ರಾತ್ರೆ ಜಾಸ್ತಿ ಕುಲ್ಲರ್ಲ ಕುಲ್ಲುಜಿ ಅನ್ ತರೆ ಬೆನ್ನ ಆಪುಂಡು ಪಂಡದು ಓಡಲಂಚನೆ ಲೈವ್ ಮಂತ್ ಜನ ಇಚ್ಚಿಂದ ಬೊಕ್ಕ ಪೊಕ್ಕಟ ದಾದಿಕ್ಕಂದ್ರೆ 2 ದಿನ ಪುರ್ತು ಲೈವ್ ಬರ್ಪೇನ್ ಮುಟ ಒಂಜಿ ಇಲ್ಲದ ನೆಟ್ ತೂದ್ ದಾದ ಮನ್ಪುನುಂಡು ಐತ ಪಿರವುಡೆ ಬಲಿ ಕೊಡಾಪುಂಡು ಎಕ್ಸಾಮ್ ಮೆಸೇಜ್ ಮನ್ಪೊಂಜೊಲಿ ಇರ್ ಉಲ್ಲೆರ್ ಅಂದ್ ಬತ್ತಿತ್ತೆರ್ ಮೂರ್ತಿ ನೆಲ್ಲಿಂದ್ ಬತ್ತಿನ್.
ಕೃಷ್ಣಮೂರ್ತಿ ನೆಲ್ಯವು ಹಾ ತುಯ್ಯ ತುಯ್ಯ ಇತ್ತದು. ಸುರತ್ಕಲ್ ಮುಕ್ಕ ಅಂಚಿ ಇಂಚಿ ಪೂರ ಉಂಡತೆ. ಸುರತ್ಕಲ್ ಉಂಡು, ಕೃಷ್ಣಾಪುರ ಉಂಡು, ಮುಕ್ಕ ಉಂಡು, ಮುಲ್ಕಿ ಉಂಡು, ಅಲೆಂಗಡಿ ಉಂಡು, ಪಾವಂಜ ಉಂಡು, ಎಣ್ಣೆಟಿಗೆ ಉಂಡು, ಬಕ್ಕ ಅಂಚನೆ ಅವು ದೇವಸ್ಥಾನ ಗಣಪತಿನ ಉಂಡು ಮಾತ ಉಂಡು ಅಲ್ಪ ಅಂಚಿ ಇಂಚಿ ಇಜ್ಜಿ ಸುರತ್ಕಲ್ ಸ್ಟ್ರೈಟ್ ಪೋಂಡ ಪೂರ ಉಂಡು. ಮುಲ್ಕಿ ಅಲೆಂಗಡಿ ಮುಕ್ಕ ಅಂಚಿ ಇಂಚಿ ಪೂರ ತಿಕ್ಕುಂಡು. ಇಂಚಿ ಬತ್ತನ ಸೀದಾ ಕಾವೂರು ಹೊಸಪೆಟ್ಟು ಅಂಚ ನಮ್ಮ ಸುರತ್ಕಲ್ದ ಅಂಚಿ ಪೂರ. ವನಸ್ ಮಲ್ಪಲೆ ಪೋಡು ವನಸ್ ಮಲ್ಪೋಡು ವನಸ್ ಮಂತ್ದು ಒಂಜಿ ಮಾತ್ರ ದೆತೊನ ತಾರೆಗ್ ಮಾತ್ರ ಒಂಜಿ ಮಾತ್ರ ದೆತೊಂದು ರೆಪ್ಪಡಿಗೆ